ಮುಟ್ಟಲೆಂಕ್ ಮರಪೆರ ಆವಂದಿನ ಘಟನೆ ಮಿತ್ತುಬೋದು ಅವು ಒಂಜಿ ಎಂಕಲ ಮಿತ್ತು ಟ್ಯಾರೆಸ್ಗೆ ಒಂಜಿ ತಾರದ ಮರ ಉಪ್ಪುಂಡು ಆಯ್ತು ಇಂಚ ಮಡಲಿಂಚ ತಿತ್ತು ಬತ್ತದು ಉಪ್ಪುಂಡು ಮಡಲು ಉಂಡತ ಅವು ಸರಿ ಜೊಯ್ಯ ಅಂದ ಇಂಕ್ ಇಡೇಗೆ ಜತ್ತಿಲಕ ಇಂಚ ನಾಲ್ಡು ಇಂಚ ಊಂದದು ಪತ್ತದನು ಅಪ್ಪ ಹೆಂಗೆ ಕಾಂಡು ಒಂದು ದಾದನ ಸೈತಿನೇ ಬತ್ತದು. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿತ ಯಾನ್ ಪನ್ಪುನಂಚಿನ ಸ್ಟೋರಿ ಎನ್ನ ಲೈಫ್ ಡಾಯನಂಚಿನ ಒಂಜಿ ನೈಜ ಘಟನೆದ ಸ್ಟೋರಿ. ತಮ್ನೇಳ್ಳಿ ತೂದುಪ್ಪರು ದಾದ ಪಂಡದು. ಎಸ್ ಫ್ರೆಂಡ್ಸ್, ಯು ಆರ್ ರೈಟ್, ನಿಕ್ಲ ಗೆಸ್ ಸರಿಯಾದೆ ಉಂಡು. ಸೈತಿನದ ಒಂದು ಎನ್ನ ಲೈಫ್ ಡಾಯನಂಚಿನ ಒಂಜಿ ಸೈತಿನದ ಸ್ಟೋರಿ ಪನ್ನಗನೆ ಎಂಕೊಂತರ ಮೈ ಜುಪ್ಪನ ಒಂದುಂಡು ದೇಪಂಡ ಹೆಚ್ಚಿನಕುಲು ಪನ್ಪೆರೆ ಸೈತಿನ ಉಂಡೊಂದು ಕೆಲದಕುಲ ಪನ್ಪೆರೆ ಸೈತಿನ ಇಜ್ಜಿಯ ಒಂಜಿ ಭ್ರಮೆ ಪಂಡದು. ಬಟ್ ಯಾನು ಪನ್ಪೆ ಸೈತಿನ ಉಂಡು ಪಂಡದು ದಯಗು ಪಂಡ ಒಂದು ಎನ್ನ ಲೈಫ್ ಡಾಯನಂಚಿನ ಒಂಜಿ ಖುದ್ದು ಓನ್ ಎಕ್ಸ್ಪೀರಿಯನ್ಸ್. ಸೊ ಯಾನು ಒಂದೇನು ನಿಕ್ಲೆ ಪೂರೆಗ್ಲ ಶೇರ್ ಮನ್ಪೆರೆ ಇನಿ ವಿಡಿಯೋ ಪತ್ತೊಂದು ಬೈದೆ. ಸೊ ವಿತೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ ಸ್ಟಾರ್ಟ್. ಓಕೆ ಫ್ರೆಂಡ್ಸ್, ಸೊ ಎಂಕುಲು ಒಂದು ಆಯ್ನ ಘಟನೆ 2007 ಅಪ್ಪಗ ಎಂಕುಲು ರೆಂಟ್ದೆಲ್ಲ ಉಪ್ಪ ಬೈಕಂಪಾಡಿಡು. ಸೊ ಅವು ಅಪಾರ್ಟ್ಮೆಂಟ್ ಪೊಸತ್ತಾದು ಉಪ್ಪುಂಡು, ಪೊಸಾತ್ ಕನ್ಸ್ಟ್ರಕ್ಷನ್ ಆದಿತ್ತಿನಂಚಿನ ಒಂಜಿ ಅಪಾರ್ಟ್ಮೆಂಟ್. ಸೊ ತಿರ್ತಡು 4 ರೆಂಟ್ದ ಉಪ್ಪುಂಡು, ಮಿತ್ತಡು 4 ರೆಂಟ್ದ ರೂಮ್ ಉಪ್ಪುಂಡು. ಸೊ ಆ ಟೈಮಡ್ ತಿರ್ತಡು 2 ಜನ ಬಾಡಿಗೆ ಬತ್ತದು ಉಪ್ಪೇರು, ಮಿತ್ತಡು 2 4 ಖಾಲಿ ಉಪ್ಪುಂಡು ಅಂಚ. ಆ ಟೈಮಡ್ ಯಾನು ಇಂಬೆನ ಎಲ್ಯ ಮಗನ ಪ್ರೆಗ್ನೆಂಟ್ ಆದ ಉಪ್ಪೇನು ಮಲ್ಲ ಮಗೆ ಅಪ್ಪಗ 3 ವರ್ಷದ ಬಾಲೆ. ಸೊ ಹೆಚ್ಚಿನಕ್ಲಿಗೂ ಗೊತ್ತುಪ್ಪುಂಡು ಪ್ರೆಗ್ನೆಂಟ್ನಕ್ಲಿ ಶೆಕೆ ಜಾಸ್ತಿ ಪಂಡದು. ಆ ಟೈಮಡು ಅರೆಗಲದ ಟೈಮ್, ಸಮ್ಮರ್ ಸೀಸನ್, ಶೆಕೆ ಅಂತೂ ತಡೆಯರ ತೀರುಜಿ ಎಂಕ್. ಆ ಟೈಮಡು ಅಂತೂ ಉಳ್ಳಾಯ್ಡು ಫ್ಯಾನ್ ಇತ್ತಿನಲ್ಲ, ಫ್ಯಾನ್ದ ಗಾಳಿಲ ಅವು ನಾಟುಜಿ ದೇಪಂಡ ಇಂಕುಲು ಆ ಇತ್ತಿನ ಅಟ್ಮಾಸ್ಫಿಯರ್ ಪಂಡ ವಾತಾವರಣ ಬೈಕಂಬಾಡಿಡು ಬೀಚದ ಸೈಡ್ ಉಪ್ಪುಂಡವು ಅಂಚದು ಆ ಒಂಜಿ ಉಪ್ಪುದ ಗಾಳಿಲ ಬೇತೆ ಬಕ್ಕ ಆ ಇತ್ಮಲ್ಲ ಬಂಜಿ ಪಾತದ ಅವು ಶೆಕೆಲ ಜಾಸ್ತಿ ತಡೆಯರ ತೀರುಜಿ. ಸೊ ಅಂಚ ಒಂಜಿ ದಿನ ಎಂಕ್ ಜೋರು ಶೆಕೆ ಸೈಸೆರಾಪುಜಿ ಅಂಚದ ನಾನು ನೈಟ್ ನನಗೆ ಹಸ್ಬೆಂಡ್ ಪನ್ಪೇನೆ ಇಂಕ್ ಫ್ಯಾನ್ದ ಗಾಳಿಲ ನಾಟೊಂದಿಜ್ಜಿ ಉಬ್ಬೇಟು ಪಾಡ್ಲಕ್ಕ ನಾವೊಂದುಂಡು ದೇಪಂಡ ಬಂಜಿ ಈತ್ ಮಲ್ಲೊಪ್ಪುಣು ಅವು ಉಳ್ಳಾಯ್ಡು ಪ್ರೆಗ್ನೆಂಟ್ ನಕ್ಲಿಗೆ ಗೊತ್ತುಪ್ಪುನ ಪ್ರೆಗ್ನೆಂಟ್ ನಕ್ಲ ದಾದ ಸಮಸ್ಯೆ ಪಂಡದು. ಆ ಶೆಕೆತ ಟೈಮಡು ದಾದ ಒಂದು ಉಳ್ಳಾಯ್ಡು ಸ್ಕರ್ಟ್ ಪಾಡ್ರೆ ಆಪುಜಿ ಆ ಒಂಜಿ ಪ್ರಾಬ್ಲಮ್ ಅಕ್ಲಿಗೆ ಅನುಭವಿಸಿನಕ್ಲಿಗೆ ಗೊತ್ತು. ಪ್ರೆಗ್ನೆಂಟ್ ನಕ್ಲಿಗೆ ಉಳ್ಳಾಯ್ಡು ಸ್ಕರ್ಟ್ ಪಾಡ್ರೆ ಆಪುಜಿ ಶೆಕೆಟು ತಡೆರೆ ತಿರುಜಿ ಇಡೀ ಮೇಟ್ ಬೆಗರ್ ಜತೊಂದುಪ್ಪುಂಡು ಉಳ್ಳಾಯ್ದ ಫ್ಯಾನ್ದ ಗಾಳಿಲ ನಾಟುಜಿ ಅಂಚೆನ ಹಸ್ಬೆಂಡ್ ಪನ್ಪೇನು ಇನಿ ಒಂಜಿ ನೈಟ್ ಮಿತ್ತು ಟ್ಯಾರೆಸ್ಡ್ ಪೋದು ಜೆಪ್ಪುಗೈಂದು ಪನ್ಪೇನು ಅಂಚ ಆರು ಪನ್ಪೇರು ದ್ಯಾಗ್ ಮರದಿನಿ ಫ್ಯಾನ್ ಉಂಡತ ಉಳ್ಳಾಯ್ಡು ನಿಕ್ ದ್ಯಾಗ್ ಒಂದು ಅಲ್ಪ ದ್ಯಾಗ್ ಪೋದು ಜೆಪ್ಪುನೊಂದು ಅತ್ತಿ ಎಂಕ್ ಫ್ಯಾನ್ದ ಗಾಳಿಲ ನಾಟೊಂದಿಜ್ಜಿ ಪೊಯ್ಯಿ ಮಿತ್ತು ಪೋದು ಜೆಪ್ಪುಗೆ ಎಂತೂ ಮಿತ್ತರು ಒಂದು ಗಾಳಿಲ ಶೋಕು ನಿದ್ರೆಲ್ಲ ಬರೋದು ಅಂಚ ಈಗ ಸರಿ ಪೊಯ್ಯಿಂದ ಪನ್ಪೇರು ಅಂಚ ಎನ್ನ ಮಲ್ಲನಗೆ ಬಕ ಯಾನು ಬಕ ಹಸ್ಬೆಂಡ್ 3 ಜನ ಮ್ಯಾಟು ಅಥವಾ ಮಿತ್ತು ಪೋಪ ಮಿತ್ತುಬೋದು ಅವು ಒಂಜಿ ಎಂಕಲ ಮಿತ್ತು ಟ್ಯಾರೆಸ್ಗೆ ಒಂಜಿ ತಾರದ ಮರ ಉಪ್ಪುಂಡು ಆಯ್ತು ಇಂಚ ಮಡಲಿಂಚ ತಿತ್ತು ಬತ್ತದು ಉಪ್ಪುಂಡು ಅಂಚ ಶೋಕು ಸೆಲಿ ಗಾಳಿ ಪೊರ್ಲು ಶೋಕು ಗಾಳಿ ಬತ್ತದು ಕೂಲು ಉಪ್ಪುಂಡು ಪೊರ್ಲು ಒಂಜಿ ನಿದ್ರೆ ಎಲ್ಲ ಬರ್ಪುಂಡು ಅಂಚ ನಡು ರಾತ್ರಿ ಅನ್ನಕೊಂಜಿ ಸೆಲಿ ಗಾಳಿ ಬರ್ಪುಂಡು ಇಂಚ ಈ ಮಡಲು ಉಂಡತ ಮಡಲು ಪಟ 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 ಒಂದು ಸೌಂಡ್ ಹಾಕೊಂಡು ಒಂದು ಹೆಂಗೆ ಪನ್ನಗ ನಿಮಿ ಜುಮ್ ಜುಮ್ ಬಂದು ಅದನಗ ಜೋರು ಪಟ ಪಟ ನನಗೆ ಸಡನ್ ಹೆಂಗೆ ಎಚ್ಚರಿಕೆ ಹಾಕೊಂಡು ಅವು ಇಂಚ ಈ ಒಂದು ತಾರದ ಮಡಲು ಉಂಡತ ಅವು ಸರಿ ಜೊಯ್ಯ ಅಂದ ಇಂಕ್ ಇಡೇಗೆ ಜತ್ತಿಲಕ ಹಾಕೊಂಡು ಆ ಹಿಡ್ದಕ್ಕ ಜತ್ತಿಲಕ ಅನ್ನಗ ಬೊಕ್ಕ ಸಡನ್ ಬತ್ತದ ಒಂಜಿ ಬಂಜಿದ ಮಿತ್ತು ಒಂಜಿ ದುನ್ನ ಇಲ್ಲ ಕಾಕೊಂಡು ಅದನ್ನ ಒಂಜಿ ಕಲ್ಲುಗಂತದ್ದು ತಿಗಲದ ಮಿತ್ತು ದೀಲಕ ಅಂಚ ಬಂಜಿ ಪೂರ ಫುಲ್ ಭಾರ ಇರ ಸ್ಟಾರ್ಟ್ ಹಾಕೊಂಡು ಆ ಹಿಡ್ದ ಕೊಂತೆ ಪೊಡ್ತನಾಗ ಸಡನ್ ಇಂಚ 4 ಉಂದು ಪತ್ತಿಲಕ ಹಾಪುಣು ಎಂಕ್ ಹಾಪುಣು ದಾದನ ಒಂಜಿ ಬತ್ತದ ಮೇಕ್ ಬತ್ತನು ಪಂಡದು ಆ ಹಿಡ್ದಕ್ಕ ಒಂದು ಇಂಚ 4 ಇಂಚ ಊಂದದು ಪತ್ತದನು ಅಪ್ಪ ಹೆಂಗೆ ಕಾಂಡು ಒಂದು ದಾದನ ಸೈತಿನೇ ಬತ್ತದು ಫುಲ್ಲು ಪಂಡದು ಆ ಹಿಡ್ದಕ್ಕ ಮೀಕೈ ಫುಲ್ಲು ದಾಲ ಪಂದೆರ್ಲ ಪುಜಿ ದಾಲ ಇಜ್ಜಿ ಹೆಂಗೆ ಕಾಂಡು ಒಂದು ದಾದನ ಬತ್ತು ಕುಲ್ಲು ಪಂಡದು ಯಾನಪ್ಪಗ ದುಂಬೊಂಜಿ ದುಂಬುಡ್ದು ಪತ್ತಿನ ಇನಿ ಮುಟ್ಟಲೇನ ರಾಮರಕ್ಷ ಶ್ಲೋಕ ಒಂಜಿ ಓದೊಂದು ಪೆಂಡ ಬುಕ್ಕು ಪುಡವು ಹನುಮಾನ್ ಚಾಲೀಸ್ಲು ಪುಣ ಇಟ್ಟು
ಜೈ ಹನುಮಾನ್ ಜ್ಞಾನಗುಣ ಸಾಗರ್ ಜೈ ಕಪೀಶತಿ ಲೋಕ ಜಾಗರ ಆ ಒಂಜಿ ಶ್ಲೋಕ ನಾನು ಪಂಡ ಸ್ಟಾರ್ಟ್ ಮಾಡ್ತೀನಿ ದಯಪಂಡ ಹೆಂಗೆ ಗೊತ್ತಾಪುನು ಒಂದು ನಾಳ್ದು ಒಂದು ಪತ್ತನಾಗ ಎಕ್ಸ್ಪೀರಿಯನ್ಸ್ ಆಪುನು ಒಂದು ದಾದನ ಬತ್ತದು ಕುಲ್ಲುಂಡು ಪಂಡದು ಮನಸ್ಸರಿ ಪಂಡ ಸ್ಟಾರ್ಟ್ ಮಾಡ್ಬೇಕು ದಯಪಂಡ ಹೆಂಗೆ ಮೈ ಕೈ ಮೇರೆನ ಮೆನ್ಪೆಲ್ಲ ನಾಳೆ ಎಲ್ಲ ಅಡೇನೆ ಲಾಕ್ ಬಾಡ್ಲಕ್ಕೆ ಆತು ಇಂತೆ ಹಾಕ್ಲಕ್ಕೆ ಆತು ಮಸ್ತ್ ಟ್ರೈ ಮಾಡ್ಪೆ ಮೇರೇನು ಪಾತೆರದು ಲಕ್ಕಾಗ ನಾಡ ಅವನಿಜ್ಜಿ ಫುಲ್ಲು ನಾಲ್ ಮೇಟ್ಲ ಪತ್ತದು ಊಂದು ಪತ್ತದು ಇಲ್ಲಕ್ಕ ಅವಾಗ ಮನಸ್ಸರಿ ಅವು ಒಂಜಿ ಹನುಮಾನ್ ಚಾಲಿಸದ ಒಂಜಿ ಶ್ಲೋಕ ಪಂಡ ಸ್ಟಾರ್ಟ್ ಮಾಡ್ಪೆ ಜೈ ಹನುಮಾನ್ ಜ್ಞಾನ ಗುಣ ಸಾಗರ ಜೈ ಕಪೀಶಿತ ಅವೇನು ಪಂಡ ಸ್ಟಾರ್ಟ್ ಮಾಡ್ಪೇನೆ ಅಂಚೆ ಕಂಟಿನ್ಯೂಸ್ ಎಂಚ ಪಂಡಲ್ಲ ಒಂದು ಬುಡೊಂದಿಜ್ಜಿ ನಾಳ್ದು ಒಂದು ಪತ್ತು ದಿನ ಐಡ್ದಕ್ಕೆ ಕಂಟಿನ್ಯೂಸ್ ಪಂಡು ಹನುಮಾನ ಚಾಲೀಸ್ ಪಂಡು ಲಾಸ್ಟ್ಗೆ ಒಂಚೂರು ಕಾರ್ ಒಂಚೂರು ರಿಲೀಸ್ ಆಯ್ಲ ಕಾಪುಣು ಒಂತೆ ಆ ಕಾರ್ ಒಂಜಿ ಚೂರು ಮೆಲ್ಲ ಅಂತ ಮೇರೆಗೆ ಇಂಚ ಅಂದು ಕುಟ್ವೆ ಈ ಮೇರೆಗೆ ಗೋರ ನಿದ್ರೆಡು ಈ ಹಂಜು ಲಕ್ಕೆರಿಗೆ ಏನುಜ್ಜಿ ಐಡ್ದಕ್ಕ ಕೂಡ ನಾಳೆ ಲೆಪ್ಪುಗಂದು ಬಂದಾಗ ನಾ ಇಂಕೆ ಉಂದು ಬತ್ತಿಲಕ್ಕ ಆಗ್ತಾನೆ ಐಡ್ದಕ್ಕ ಕೂಡ ಜೋರು ಡಬ್ಬೆ ಶ್ಲೋಕ ಓದಿರ ಶುರು ಮನ್ಪೆ ಮನಸ್ಸು ಪಂಡ ಸ್ಟಾರ್ಟ್ ಮನ್ಪೆ ಜಯ ಹನುಮಾನ್ ಜ್ಞಾನಗುಣ ಸಾಗರನು ಐಡ್ದಕ್ಕೆ ಒಂತೆ ಪಡ್ತಾಯಿಬೇಕು ಕೈ ಒಂಚೂರು ಬುಡ್ಲ ಕಾಪುಂಡು ಕೈಟ್ ಟಕ್ಕ ಒಂದು ಮನ್ಪೆ ಬೊಟ್ಟು ಅನ್ ಮೇರೆಗೆ ಅದಕ್ಕೆ ಮೇರೆಗೆ ಎಚ್ಚರಿಕೆ ಹಾಪುಂಡು ಮೇರು ದಾದಂದಕ್ಕೆ ಏನು ಹೆಂಗೆ ಪಂಡ್ರೆ ಒಂದು ಇಜ್ಜಿ ನಾಳೆ ಒಂಥರ ಪತ್ತದ ಪಾಡ್ಲಕ್ಕ ಒಂದುಂಡು ಇಂಚ ಮಂತೊಂದುಲ್ಲ ಮಂಡಿನಿ ಐಡ್ದಕ್ಕ ಕೂಡ ಮೇರು ದಾದ ಅಂದಕ್ಕೆ ಏನೊಂದಿಲ್ಲ ಮೇರೆ ಟಪ್ಪ ನಿಂಚ ಹಾಕುವಿರಿ ಹೆಂಗೆ ಎತ್ತು ಟಪ್ಪ ಅಂದು ಹಾಕುವಿರಿ ಆಕನಾಗ ಅಡೇನೆ ಬುಡ್ದು ಪೋಯ್ಲಕ್ಕ ಹಾಕೊಂಡು ರಟ್ಟಿಲಕ್ಕ ಹಾಕೊಂಡು ಮನಸ್ಸು ಒಂದಿಟ್ಟು ಮೇಡ್ದೆ ಬುಡ್ದು ಪೋಯ್ಲಕ್ಕ ಹಾಕೊಂಡು ಟಕ್ಕಾರು ಬೊಟ್ಟುನಾಗ ಅಡೇನೆ ಮೇಯ್ ಒಂಥರ ಒಂದು ಪೂಂತೆ ಎಲ್ಲ ಕಾಂಡು ಪೋಯ್ಲಕ್ಕನೇ ಅಂಡು ಐಡ್ದಕ್ಕ ಖಾಲಿ ಆನೆ ಈತೆ ಬನ್ನಿ ಫಸ್ಟ್ ನಮ್ಮ ತಿರ್ತಗೆ ಪೋಯಿ ಎಂದು ಐದಕ್ಕೆ ಪಟ ಅಂದು ಒಂಜಿ ಮ್ಯಾಟನ್ ಪತ್ತೊಂದು ಇಮ್ಮೆನ್ ಮಲ್ಲಯ್ಯಪ್ಪಗೆ 3 ವರ್ಷದ ಬಾಲೆ ఆయన ಪತ್ತೊಂದು ಮೇರನ್ ಪತ್ತೊಂದು ಸೀದಾ ತಿರ್ತು ಬಲ್ತ ತಿರ್ತುಬೋದು ಐಡ್ದಕ್ಕ ಮೇರಕ್ಕೇನು ಇರು ದಾದ ಅಣ್ಣಂದು ಅಪ್ಪಗ ಇಂಕ ದಾದನ ಒಂಥರ ನಾಳ್ದು ಉಂದು ಪತ್ತಿಲ್ಲ ಕಾಂಡಿ ಅಂದು ಆತೆ ಪನ್ಪೇನು ಐಡ್ದಕ್ಕ ಅವು ನಿನ್ನ ಪುರ ಭ್ರಮೆ ಅಂದ ಪನ್ಪೇರು ಇಜ್ಜಿ ಎಂಕ್ ರಿಯಲ್ ಆತನು ಯಾನ್ ಬಕ್ಕ ಶ್ಲೋಕ ಹನುಮಾನ್ ಚಾಲೀಸ್ ಪನ್ನಿ ಬಕ್ಕ ಒಂಥರ ಒಂದು ಬಾಂತಿಲ ಕಾಂಡು ಬುಡ್ಲ ಕಾಂಡು ಬಕ್ಕ ಇರು ತಪ್ಪ ಹಾಕಿರತ್ತೆ ಅಪ್ಪಗೊಂದು ಕುರ್ತು ಬೈಲ ಕನಾಂಡು ಪಣ್ಪೇನು ಐಡ್ದಕ್ಕ ಒಂದು ಒಂಜಿ ವಾರ ಹೊಡೆದ್ಬಕ್ಕ ಯಾನ ಅಪ್ಪಗ ಧರ್ಮಸ್ಥಳದ ಸಂಘದ ಒಂಜಿ ಕಾರ್ಯದರ್ಶಿ ಆದಪ್ಪು ಅಲ್ಪ ಸೊ ಅಕ್ಲು ವಾರ ಒಂಜಿ ಅಲ್ಪದ ಪೂರ ಲೇಡೀಸ್ ನಕ್ಲು ಎಂಕ್ಲೆಲ್ ನಡೆ ಬರ್ಪಿನಿ ಒಂದು ಸಂಘದ ಒಂದು ಕಾಸು ಪುರ ಕೊರ್ರೆ ನಿಕ್ಲೆ ಗೊತ್ತು ಧರ್ಮಸ್ಥಳ ಸಂಘದ ವಾರ ಕಲೆಕ್ಷನ್ ಆಯ್ತಾ ಸೊ ಐತ ಪುರ ಲೆಕ್ಕಾಚಾರ ಯಾನತು ಒಂದು ಪುನು ಆ ಟೈಮಂಡು ಪ್ರೆಗ್ನೆಂಟ್ ಟೈಮಂಡು ಎಂಕ್ ಪಿದೆ ಒಲ್ಲ ಬೆನ್ರೆ ಪೋಯರ ಆಪು ಜೊತ ಸೊ ಯಾನ ಆ ಟೈಮಂಡು ಟ್ಯೂಷನ್ ಕೊರೊಂದುಪ್ಪೇನು ಬಕ್ಕ ಕ್ಲಾಸಿಕಲ್ ಡಾನ್ಸರ್ ಅನ್ನು ಸೊ ಯಾನು ಡಾನ್ಸ್ ಕ್ಲಾಸ್ಲ ದಿ ಒಂದು ಪೇ ಅಂಚದುಪ್ಪುನಾಗ ಸೊ ಈ ಪೊಂಜೋಲ್ ಪುರ ಬತ್ತದುಪ್ಪಿರು ಅಪ್ಪಗ ಒಂಜಿ ಆಂಟಿ ಎನ್ನ ಇಲ್ಲದ ಕೈತಲ್ಲ ಯಾರು ಸೊ ಅರಡೆ ಇಂಚ ಈ ಒಂಜಿ ಘಟನೆ ಪನ್ಪೆನ್ನು ಆಂಟಿ ಎಂಕ್ ಇಂಚ ಒಂಜಿ ಮುರಣಿ ಒಂಜಿ ಆಂಡು ಘಟನೆ ಅದಾದೆ ನೆಟ್ಟು ಮಿನಿ ಸೈತಿನದ ಮಿನಿ ಉಪದ್ರೋಂಡ ಅಂದು ಕೇಂಡೆ ಅಪ್ಪಗ ಆರು ಪನ್ಪೆ ನಿಕ್ಕು ಗೊತ್ತು ಜದೀಪ ಇಂಚ ಒಂಜಿ ಆತನಂದು ದಾದೆ ಎಂದಕ್ಕೇನು ಇಂಟ್ರೆಸ್ಟೆಡ್ ಅಪ್ಪಗ ಒಂಜಿ ಎಲ್ಲಿ ಪ್ರಾಯದ ಒಂಜಿ ಪೊಣ್ಣಾನು ಅಲ್ಲಿ ಬಂಜಿನ ದುಪ್ಪನ ಕಾಲಿನ ಒಂಜಿ ಅಲ್ಲ ಕಂಡನಿ ಮರ್ಡರ್ ಮಂತ ಕಿರ್ತಿ ಅವು ಗಿಡ ತಂದು ಹೋದು ಮರ್ಡರ್ ಮಲ್ದಿನ್ಗೆ ಅವು ಒಂಜಿ ಘಟನೆ ಆತನು ಅಂಚದುಪ್ಪನ ಕಾಲನ ಸವಾರಿ ಉಂಡು ನೆಟೆ ಈ ನಿಕ್ಕ ಆತ ಕಾಲಿಜ್ಜ ಮಾರೇದಿ ನಿಕ್ ಬಂಜಿನಾಲು ಮಿತ್ತು ನಡುರಾತ್ರಿಗೆ ಹೋದು ಅಲ್ಪ ಜಪ್ಪನ ಬಂಜಿನಕ್ಲಿಗೆ ಬೇಗ ಅವು ಸವಾರಿ ತಾಗುನೊಂದು ಪನ್ಪಿರಾರು ಅಂಚೆನು ಕುಡಲ ಬಿಡ್ಪದು ಪನ್ಪೇನು ಅಪ್ಪಗ ಆರು ಪನ್ಪಿರು ಅಂದು ದೀಪ ಅವು ಅಲ್ಲೇನು ಮರ್ಡರ್ ಮಂತದ್ದು ಕೇಳ್ತೀನಿ ತೇಪಣ್ಣ ಬಂಜಿನಕ್ಲಿಗೆ ಅವು ಬೇಗ ಎಫೆಕ್ಟ್ ಆಪಿನಿ ಏರು ಬಂಜಿನಕ್ಲು ಉಪ್ಪಿರು ಅಕ್ಲೇನ ಮಿತ್ತು ಬೇಗ ಸವಾರಿ ಅದು ಬರ್ಪುಣು ಒಂದು ಪನ್ಪಿರಾರು ಬಕ್ಕ ಎಂಕ್ ಈ ವಿಷಯ ಗೊತ್ತಾಯ್ಬೇಕಂತೂ ಮಸ್ತ್ ಪೋಡಿಗೆ ಆಪು ನಿಂಕ ಇಲ್ಲದಲ್ಪ ಕುಲ್ಲೆರೆ ಯಾನೇ ನನ್ನ ಹಸ್ಬೆಂಡ್ನ ಪನ್ಪ್ಯಾನು ಈತ ಘಟನೆ ಗೊತ್ತಾಯ್ಬೇಕು ಯಾನಂತೂ ಕುಲ್ಲು ಜಾನು ಬಕ್ಕ ನಿಕ್ಲಿ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು ಬಂಜಿನಕ್ಲೆ ಬೇಗ ಎಫೆಕ್ಟ್ ಆಪಿನ್ಗೆ ಈ ಹಳ್ಳಿಲೇಡು ಪೂರ ತುಲ್ಲೆ ಅಕ್ಲಿಗೆ ಬಂಜಿನಕ್ಲೆ ಗಡಿ ಪಡಿಕೆ ಬರೋದು ಉಪ್ಪುಂಡು ಹಳ್ಳಿಲೇಡು ಪೂರ ಉಲಾಯ್ಡು ಬಾತ್ರೂಮ್ ಉಪ್ಪುಜಿ ಅಂಚದುಪ್ಪುನಾಗ ಅಕ್ಲಿಗೆ ಆ ಟೈಮಲ್ಲಿ ಸತ್ತಂದು ಕಂತು ಕೊರ್ಪಿರು ಉಲ್ಲಾಡಿ ಪಡಿಕೆ ಮೇಂಪೇರು ಪಿದೆ ಬುಡ್ಪುಜೇರು ಓಲ್ಲ ಬಂಜಿನಕ್ಲೆ ನಡುರಾತ್ರಿ ಬುಡ್ಪುಜೇರು ದೇಪಣ್ಣ ಅಕ್ಲಿಗೆ ಬೇಗ ಸೈತಿನ ಸವಾರಿ ಆಪುನು ಅಂಚದುಪ್ಪುನಾಗ ಒಂದು ಆಲ್ಲ ಪ್ರೆಗ್ನೆಂಟ್ ಬಕ್ಕ ಅಲ್ಲಿಗೆ ಆ ಬಂಜಿನ ಟೈಮಂಡಿ ಸೈದೀನಿ ಅಕ್ಲೆಗ್ಲ ಒಂಜಿ ಆಶೆ ಉಪ್ಪುಂಡು ಕುಡೊಂಜಿ ಬಂಜಿನ ಅಕ್ಲೆಗ್ ಖಂಡಿತವಾದಲ ಉಪದ್ರ ಕೊರ್ರೆ ಬರ್ಪೆರಿ ಅಂಚದ ಅನ್ನ ಎಫೆಕ್ಟ್ ಹೆಂಗೆ ಕೊರ್ದಿತ್ತು ನಾಲು ಒಂಜಿ ವೇಳೆ ಮಿನಿ ಯಾನಿತ್ತೇನು ಒಂಜಿ ವೇಳೆ ಮಿನಿ ಆ ಹನುಮಾನ್ ಚಾಲಿಸ್ ಮಿನಿ ಓದದು ಇಜ್ಜಿನಾಂಡ ಎನ್ನ ಹಸ್ಬೆಂಡ್ ಆನಿ ಮೀಕು ಕುಡ್ತು ಇಜ್ಜಿನಾಂಡ ಎನ್ನ ಆನಿಗೆ ಮರಣ ಆತು ದೇಪಂಡ ಅಕ್ಲು ಒರಿಪೋಜರಿಗೆ ಅಕುಲು ಜೀವ ದೆತ್ತದೇ ಬಿಡ್ಪೇರು ಸೈತಿನ ಅಂಚೆ ಉಪ್ಪುಂಡವು ಎತ್ತೋ ಕಡೆ ಘಟನೆ ಆಪುಣ ಅಂಚೆ ಸೈತಿನ ಕೆರ್ದು ಪಡ ಅಂಚಿನ ಘಟನೆ ಎಲ್ಲ ಆಪುಣ ಸೈಪುನ
ಅಂಚಾದು ಯಾನ್ ಇನಿ ಪನ್ಪೆನ ಹನುಮಾನ್ ಚಾಲೀಸ್ ಓದುದು ಎನ್ನ ಬಚವಾದುಪ್ಪು ಪಂಡದು ಎನ್ನು ಅಂಚದು ಯಾನ್ ಪನ್ಪುನ ಪ್ರಕಾರ ಯಾನ್ ಒಂದು ಎನ್ನ ಓನ್ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ಪನ್ಪುನಾಂಡ ಸೈತಿನ ಉಂಡು ಪಂಡದು ದೇಪಂಡ ಒಂದು ಎಂಕು ಖುದ್ದು ಆತಿನ ಅನುಭವ ಅವು ಒಂಜಿ ಬತ್ತದು ನಾಳ್ಡು ಉಂದು ಪತ್ತುನ ನಾಳೆ ಇದೇ ಬರಂದಿಲ್ಲಕ ಆತಿನ ಪೂರ ಅಂಚ ಆಯ್ದಕ್ಕೆ ನನ್ನ ಹಸ್ಬೆಂಡ ಪನ್ಪೇನು ನನ್ನ ಯಾನು ಈತ್ ವಿಷಯ ಗೊತ್ತಾಯ್ಬೇಕು ಯಾನು ಈ ಇಲ್ಲಡ ಕುಲ್ಲರೆ ಪೋಯಿ ನಮ್ಮ ಶಿಫ್ಟ್ ಹಾಕ ಅಂದು ಪನ್ಪೇನು ಅಂಚೆ ಪಕ್ಕ ಒಂತ ಸಮಯ ಅಲ್ಪ ದೇಪಣ್ಣ ಅಗ್ರಿಮೆಂಟ್ ಆದ ಪುಣತ 11 months ಸೊ ಬೇಗ ಬೇಗ ಆಯ್ತಾ ಇಲ್ಲದ ಓನಾಡ ಪಂಡದ ಎಂಕುಲು ಬಕ ಅಲ್ಪಡ್ದು ಶಿಫ್ಟ್ ಆಪ ಸೊ ಒಂದು ಆನಿ ನಡತಿನ ಘಟನೆ ಇನಿ ಮುಟ್ಟಲೆಂಕ್ ಮರಪೆರ ಆವಂದಿನ ಘಟನೆ ಒಂದು ಸೈತಿನದ ಖುದ್ದು ಎನ್ನ ಓನ್ ಎಕ್ಸ್ಪೀರಿಯನ್ಸ್. ಸೊ ಫ್ರೆಂಡ್ಸ್ ಏರ್ ಮಾತ ಸೈತಿನ ಇಜ್ಜಿಂದು ಪನ್ಪರು ಬಟ್ ಯಾನ್ ಪನ್ಪೆ ಸೈತಿನ ಉಂಡು ಬಣ್ಣದು ಒಂದು ಎನ್ನ ಓನ್ ಎಕ್ಸ್ಪೀರಿಯನ್ಸ್. ಸೊ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪೊಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಅಂಚೆನೆ ಯಾನ್ ಪಾಡ್ನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲಿ ಬರೋಡಾಡ್ನ ಸೈಡ್ ಇಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪುಲೆ ಅಪಗ ಯಾನ್ ಪಾಡು ನಂಚಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಪೂರೆಗ್ಲ ಬರ್ಪುನು ಇಂಚೆನೆ ಪೂರೆರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.